ಕರಿನ ರಡ್ಡದಿನೊಡ್ದು ಬಜಪೆ ಬೊಕ್ಕ ಮಳವೂರು ಗ್ರಾಮ ಸುತ್ತದ ಗಡಿಚಾಗಿಡ್ ಬಜಪೆ ಮಾರ್ನಿಂಗ್ ಸ್ಟಾರ್ ಶಾಲೆ ಕೈತಲ್ದ ಪರ ವಿಮಾನ ನಿಲ್ದಾಣ ಮಾರ್ಗದ ಬರಿಟ್ ಕಜುವುದಕ್ಕುನ ವಸ್ತುಲು ದಿಂಜಿದ್ ಹೇಸಿಗೆ ಆದಿತ್ತಿನ ಬಗಿಟ್ ನಮ್ಮ ಕುಡ್ಲ ವರದಿ ಮಲ್ತದಿತ್ತಂಡ್ ಆ ಬಗಿಟ್ ಗುಮನ ಕೊಡ್ದು ಅಧಿಕಾರ್ಲು ಪರಿಸರ ನಿರ್ಮಲ ಮಲ್ಪಾದಿರು. ಬಜಪೆ ಬೊಕ್ಕ ಮಳವೂರು ಗ್ರಾಮ ಸುತ್ತದ ಗಡಿಚಾಗಿಡ್ ಒಂದು ಬೂಡ್ದಿತ್ತದ ಪರಿಸರದ ಜನಕ್ಲೆಗ್ ಶಾಲೆದ ಜೋಕ್ಲೆಗ್ ಮೂಂಕು ಬುಡಂದಿನ ಚಾದಿತ್ತಂಡ್ ಶಾಲೆದ ಮುಖ್ಯಸ್ಥರಿ ಬಗಿಟ್ ನಮ್ಮ ಕುಡ್ಲಗ್ ತೆರಿಪಾದ ಬೇಜಾರು ತೋಜಾದಿತ್ತರ. ನಮ್ಮ ಕುಡ್ಲ 24 ಗಂಟೆದ ಚಾನೆಲ್ಡ್ ವರದಿ ಐನ ಬೆರಿಕೆ ಕಜವ್ ಇಲೆವಾರಿ ಆತಂಡ್ ಪರಿಸರ ನಿರ್ಮಲ ಮಲ್ತದೇರ್ ಪನ್ಪುನವು ಸಂತೋಷದ ಸಂಗತಿ ಆದುಂಡು. ಅದಕ್ಕೆ ಬಜ್ಪೆ ಪಂಚಾಯತ್ ಅವರು ತೆಗೆದಕ್ಕೆ ತುಂಬಾ ಧನ್ಯವಾದಗಳು. ಬಜ್ಪೆ ಗ್ರಾಮಡು ಮೂಲು ಮಾರ್ನಿಂಗ್ ಸ್ಟಾರ್ ಸ್ಕೂಲ್ ದಲ್ಪ ಮಸ್ತ್ ಕಜಾವಿತ್ತುಂಡು ಅವೇನು ನಮ್ಮ ಕುಡ್ಲ ಚಾನಲ್ ದಾಕುಲು ಎಂಗಳು ಪಾಡ್ದಿತ್ತ ಅಕಲ್ಲ ವಿಷಯ ಬಂದಿತ್ತ ಅಕ್ಕುಲು ಬತ್ತದು ಎಂಗ್ಲೆ ಭಾರಿ ರೆಸ್ಪಾನ್ಸ್ ಕೊರಿದ್ದು ಅವೇನು ಎಂಕಲ್ಲ ಕಷ್ಟ ಅಕ್ಕುಲು ತೆರಿದು ಬಜ್ಪೆ ಪಂಚಾಯತ್ ದಾಕುಲು ಅಧ್ಯಕ್ಷರಾಡು ಉಪಾಧ್ಯಕ್ಷರಾಡು ಬತ್ತದು ಮುಲ್ತ ಕಜವನ್ನು ಪೊರ್ಲುಡು ದೆತ್ತೇರು ಅವು ಭಾರಿ ಖುಷಿತ ವಿಷಯ.